ನಾಗಬೆಮ್ಮೆರೆ ಸೇವೆ ಪೊರ್ಲುಡು ಓಲು ನಡತುದು ಬರ್ಪುಂಡು ಯೋಗಮಾನ್ಯರೆ ಗೇನ ತಪಸ್ಸಿಗ್ ಓಲು ಇಂಬುಲ ತಿಕ್ಕುಂಡು ಅವ್ವೆ ತುಳುವೆರೆ ನಾಡುಗೆ ಪೊರ್ಲ ಕಂಟದ ಬೂಡುಗೆ. ಮೋಕೆದ ಬಂಧುಳೆ, ನಂಕ್ ತುಳುನಾಡದಾದ್ಯಂತ ಇನಿ ನಾಗರ ಪಂಚಮಿದ ಸಡಗರ ಸಂಭ್ರಮ ಇಪ್ಪೊಡಿತ್ತಂಡು. ನಮ್ಮ ಹಿರಿಯ ಪೆರಿಯಾಕುಲು ಮಾದ ಕೂಟು ಕುಟುಂಬ ಸೇರ್ದು ನಾಗದೇವರಿಗೆ ನಮ್ಮ ಮೂಲದಡೆ ಪೋದು ತನುಮೈಪುನಂಚೆತ್ತನ ಕ್ರಮ ಬನುಟು ಪಾಡಿನಂಚಿತ್ತಿನ ತೋಡಕಲ್ಲಿಗೆ ನಮ್ಮ ಕಾಡಪುರ್ಪುನು ದೀದು ನಮ್ಮ ಹಿರಿಯಾಕುಲು ತನು ಪೇರು ಬೊಕ್ಕ ಬೊಂಡ ಮೈತದು ನಮ್ಮ ಕೈಮುಗಿದ ನಟೊಂದಿತ್ತ ಸ್ವಾಮಿ ನಾಗದೇವರೇ ಬೇಶ್ಯದ ಬೇಂಕೆಗೆ ಪನಿ ಬರ್ಸದ ಒರುಟು ಬತ್ತದು ಬೋರ್ತಿನಾತ್ ಬರ್ಸ ಬರುಡು ಎಂಕುಲು ಮೈತಿನಂಚೆತ್ತನ ತನು ತೋಡುರ್ದು ಪಲ್ಲ ಪಲ್ಲಾರ್ದು ಕಿರೆ ಕಿರೆರ್ದ ತುದೆ ತುದೆರ್ದು ಕಡಲಿಗೆತ್ತೊಡು ಆತು ಬರ್ಸ ಕೊರಿಯರ್ನಂಡ ಎಂಕಲ್ನ ಬುಲೆಸೆಲೆ ಭಾಗ್ಯ ಪೆರ್ಚು ನೀರ್ದ ಒರಕು ದಂಡು ಹೆಚ್ಚಾವು ಈರ್ ಎಂಕ್ಲಿನ ಸಂರಕ್ಷಣೆ ಮಲ್ತದ ಕಾಪುಡು ಪಂಡದ ನಟ್ಟೊಂದಿತ್ತ ಬಂದುಡೆ. ನಾಗೆ ಪಂಡ ನೀರ್ದ ಒರಕು ದಂಡಂದರ್ಥ, ನಾಗೆ ಪಂಡ ಸಂಕರ್ಷಣ ಪಂಡದರ್ಥ. ನಮ್ಮ ಮಾತ ಕೂಡು ಕುಟುಂಬದ ಕುಲು ಇನಿ ಕೊರೋನಾ ಮಹಾಮಾರಿ ಹಿಡ್ದಾವರ ನಮಕ್ ತನುಮೈ ಪೆರೆ ಪೋಯರೆ ಅಸಾಧ್ಯ ಅಂಚಾಯಿನಿಡ್ದಾವರ ನಮ್ಮ ಕುಟುಂಬದ ಒರಿ ಹಿರಿಯೆ ಪೋದು ಒಂಜಿ ಕೊಂಡೆ ಪೇರು ಒಂಜಿ ಬೊಂಡನು ಕೊನೊದು ತನುಮೈ ತೆರ್ನಂಡ ನಂಕ್ ಮಾತಿರ್ಲ ತೃಪ್ತಿ ಪಡೆಕ ಖಂಡಿತವಾದ್ಲ ನಮ್ಮ ಇಲ್ಲಲ್ ಉಂತುದು ನಾಗದೇವರ ಪ್ರಾರ್ಥನೆ ಮಲ್ತೊಣಗ ನಂಕ್ ನರನಾಡಿಗೆ ಬರ್ಪುನ ಕಣ್ಣು ಕೈಕಾರಿಗೆ ಬರ್ಪುನಂಚಿತ್ತನ ದೋಷ ದೂರ ಆವಡು, ನಂಕ್ ಸಂತಾನ ಪ್ರಾಪ್ತಿಗೆ ಬರ್ಪಿ ದೋಷಲು ದೂರ ಆವಡು, ನಮನು ನಾಗದೇವರ ಅನುಗ್ರಹ ಮಲ್ಪಡು ಪಣದ ನಟ್ಟೊನುಗ ಬನ ಒರಿಪುಗ ನಾಗದೇವರ್ನ ನಂಬಿಕೆ ನಮ್ಮ ಉಡಲದ ದಿಡ್ಡೊನುಗ ಮಾತೆರೆಗಳ ನಾಗರ ಪಂಚಮಿದ ಎಡ್ಡೆಪ್ಪುನು ಬೈಕೊಂದುಲ್ಲೆ ಸೊಲ್ಮೆಲು.